ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/2/26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ, ಖುದೆ ಅತನ ಭಗವಂತೆ ನಿಕ್ಲ ಮಿತ್ರಾದುಲ್ಲೇರು, ರಾವಣೆ ನಿಕ್ಲ ಶತ್ರು ಆದುಲ್ಲೆ. ಆಯ್ನೆಡ್ದವರ ನಿಕ್ಲು ಕುದಾನು ಪ್ರೀತಿ ಮಲ್ಪರು ಬೊಕ್ಕ ರಾವಣನು ಕೊತ್ತವರು. ಪ್ರಶ್ನೆ: ವಾ ಜೋಕ್ಲೆಗ್ ಮಸ್ತ್ ಜಂತ ಆಶೀರ್ವಾದಲು ಸದಾ ತಿಕ್ಕೊಂದುಪ್ಪುಂಡು? ಉತ್ತರ: ವಾ ಜೋಕ್ಲು ನೆನಪಿಡಿತದು ಅಕುಲ್ಲ ಪವಿತ್ರಾಪೆರು ಬೊಕ್ಕ ಬೇತೆಕ್ಲೆನ್ನ ತಮ್ಮ ಸಮಾನ ಮಲ್ತನರು. ಅಕ್ಲೆಗ್ ಮಸ್ತ್ ಜಂತ ಆಶೀರ್ವಾದ ತಿಕ್ಕೊಂಡು ಅಕ್ಲು ಮಸ್ತ್ ಶ್ರೇಷ್ಠ ಪದವಿನ ಪಡೆಪೆರು. ಬಾಬಾ ನಿಕುಲು ಜೋಕುಲಿಗೆ ಶ್ರೇಷ್ಠ ಆಪುನ ಒಂಜೆ ಶ್ರೀಮತನು ಕೊರ್ಪೆರು. ಜೋಕುಲೆ, ಒವ್ವೆ ದೇಹದಾರಿನ ನೆನಪು ಮಲ್ಪಂದೆ ಏನನ್ನು ನೆನಪು ಮಲ್ಪುಲೆ. ಗೀತೆ ಕಡೆಕ್ಲ ದಿನ ಇನಿ ಬತ್ತಲು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥನಂತು ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲಿ ತೆರಿಪದಿರು. ಓಂ ಪಂಡ ಎನ್ನ ಆತ್ಮ ಅದುಲ್ಲೆ ಬೊಕ್ಕ ಇಂದು ಎನ್ನ ಶರೀರವಾದುಂಡು. ಆತ್ಮ ಕಣ್ಣಿಗೆ ತೋಜಿಸಿ. ಆತ್ಮಡೆ ಎಡ್ಡೆ ಬೊಕ್ಕ ಹಾಲು ಸಂಸ್ಕಾರ ಉಪ್ಪುಂಡು. ಆತ್ಮಡೆ ಮನಸ್ಸು ಬುದ್ಧಿ ಉಂಡು, ಶರೀರಡು ಬುದ್ಧಿ ಇಚ್ಚಿ. ಮುಖ್ಯವೇನೋ ಆತ್ಮ ಅದುಂಡು. ಶರೀರ ಅಂತೂ ಎನ್ನ ಅದುಂಡು. ಆತ್ಮನು ಏರ್ಲ ತೇರ ಸಾಧ್ಯ ಇಚ್ಚಿ. ಶರೀರನು ಆತ್ಮ ತೂಪುಂಡು, ಆತ್ಮನು ಶರೀರ ತೇರ ಸಾಧ್ಯ ಇಚ್ಚಿ. ಆತ್ಮ ಪಿದರ್ದು ಪೋಗುಂಡು ಬಂದಿತ್ತಂಡ ಶರೀರ ಜಡಾದು ಬಿಡ್ಕೊಂಡು. ಆತ್ಮನು ಕಣ್ಣು ತೀಯರ ಸಾಧ್ಯ ಇಚ್ಚಿ. ಶರೀರನು ತೋಡಾಕೊಂಡು ಅಂಚನೆ ಆತ್ಮಗೂ ಅಪ್ಪ ಉಳ್ಳೇರು. ಏನೇನು ಓ ಗಾಡ್ ಫಾದರ್ ಪಂದ್ ಪನ್ಪೇರು. ಆಗ್ಲ ಸಹ ಸ್ಥೂಲ ಕಣ್ಣುಗಳಿಗೆ ತೋಜುಜೇರು. ಅರೆನ ತೆರಿಯುನೊಲಿ ಅನುಭವ ಮಲ್ಪಡಾಕೊಂಡು ಎಂಗ್ಲ ಆತ್ಮ ಮಾತಿರ್ಲ ಸಹೋದರ ಅದುಲ್ಲ. ಶರೀರಡು ಬನ್ನಾಗ ಮೇರು ಮಕ್ಕಳು ಸಹೋದರ ಸಹೋದರಿಗೂ ಮಕ್ಕಳು ಸಹೋದರ ಸಹೋದರಿ ಬಂದು ಪನ್ಪೇರು. ಆತ್ಮದ ರೂಪೋಡು ಮಾತೆರ್ಲ ಸಹೋದರ ಅದುಲ್ಲೇರು. ಆತ್ಮದಪ್ಪ ಪರಂಪಿತ ಪರಮಾತ್ಮ ಅದುಲ್ಲೇರು. ದೈಹಿಕ ಸಹೋದರ ಸಹೋದರಿಯರು ಒರಿ ನನುರಿಯನ್ನು ತೂಪೆರು. ಆತ್ಮದ ಅಪ್ಪ ಒರಿ ಅದುಲ್ಲೇರು. ಅರೆನ್ ತುಯರೆ ಸಾಧ್ಯಜ್ಜಿ. ಐನೆಡ್ದವರೈತೆ ಪರತ್ತು ಪ್ರಪಂಚನು ಪೊಸತಾದ ಮಲ್ಪೆರೆ ಬಾಬಾ ವೈದ್ಯರು. ಹೊಸ ಪ್ರಪಂಚ ಸತ್ಯಯುಗ ಇತ್ತಂಡು, ಇತ್ತೆ ಪರತು ಪ್ರಪಂಚ ಕಲಿಯುಗ ಆದುಂಡು. ಇಂದು ಇತ್ತೆ ಪರಿವರ್ತನೆ ಅವಡಾಪುಂಡು. ಪರತು ಪ್ರಪಂಚ ಅಂತೂ ಸಮಾಪ್ತಿ ಅವಡತ್ತೆ. ಪರತು ಇಲ್ಲು ಸಮಾಪ್ತಿಯಾದ ಹೊಸ ಇಲ್ಲ ಪುನತ್ತೆ. ಅಂಚನೆ ಪರತು ಪ್ರಪಂಚ ಸಮಾಪ್ತಿ ಅವಡಾಪುಂಡು. ಸತ್ಯಯುಗತ್ತು ಬೊಕ್ಕ ತ್ರೇತ ದ್ವಾಪರ ಕಲಿಯುಗ ಕೂಡ ಸತ್ಯಯುಗ ಖಂಡಿತ ಬರಡಾಪುಂಡು. ವಿಶ್ವದ ಚರಿತ್ರೆ ಭೂಗೋಳ ಪುನರಾವರ್ತನೆ ಆಪುಂಡು. ಸತ್ಯಯುಗಟ್ಟು ದೇವಿ ದೇವತೆನ ರಾಜ್ಯ ಉಪ್ಪುಂಡು. ಸೂರ್ಯವಂಶಿ ಬೊಕ್ಕ ಚಂದ್ರವಂಶಿ. ಲಕ್ಷ್ಮೀನಾರಾಯಣರ್ನ ರಾಜಧಾನಿ ಸೂರ್ಯವಂಶಿ ಬಂದಲ, ರಾಮಸೀತೆಯರ್ನ ರಾಜಧಾನಿ ಚಂದ್ರವಂಶಿ ಬಂದಲ ಪುನರಾಪುಂಡು. ಇಂದು ಸಹಜತೆ ಕೂಡ ದ್ವಾಪರ ಕಲಿಯುಗೊಟ್ಟು ಬೇತೆ ಧರ್ಮದಕ್ಲು ಬರ್ಪೇರು. ವಾ ದೇವತೆಲು ಪವಿತ್ರಾದುಲ್ಲಿರೋ ಅಕಲು ಅಪವಿತ್ರ ಆದು ಬಿಡ್ಪೇರು. ಇಂದಕ್ಕೆ ರಾವಣ ರಾಜ್ಯ ಬಂದು ಬನೋಡಾಪುಂಡು. ರಾವಣನ ವರ್ಷ ವರ್ಷಲ ಪೊತ್ತ ಒಂದು ಬರ್ಪೇರು. ಅಂಡ ಪೊತ್ತದು ಪೋಪ್ನೇ ಇಚ್ಚಿ ಕೂಡ ಕೂಡ ಪೊತ್ತ ಒಂದು ಉಪ್ಪೇರು. ರಾವಣೆ ಮಾತೆರ್ದಲ ಮಲ್ಲ ಶತ್ರು ಆದುಲ್ಲೆ. ಆಯ್ನೆರ್ದವರ ಆಯ್ನ ಪೊತ್ತವನ ಪದ್ಧತಿ ಉಂಟು. ಭಾರತದ ನಂಬರ್ 1 ಶತ್ರು ಏರು? ಕೂಡ ನಂಬರ್ 1 ಮಿತ್ರೆ ಸದಾ ಸುಖ ಕುರುಪುನಾರು ಖುದಾ ಆದುಲ್ಲೇರು. ಖುದಾಗ್ ದೋಸ್ತು ಬಂದು ಪನ್ಪಿರತ್ತೆ. ದೇತ ಮಿತ್ತ ಒಂಜಿ ಕಥೆಲ ಉಂಡು. ಐನೆದವರ ಖುದೆ ದೋಸ್ತ್ ಪಂಡ ಮಿತ್ರ ಆದುಲ್ಲೆ, ರಾವಣೆ ಶತ್ರು ಆದುಲ್ಲೆ. ಖುದಾ ದೋಸ್ತು ನೇಪಲ ಪೊತ್ತವಜೇರು. ರಾವಣೆ ಶತ್ರು ಆದುಲ್ಲೆ. ಐನೆದವರ 10 ತರೆತ ರಾವಣನ ಮಲ್ತದು ವರ್ಷ ವರ್ಷಲ ಪೊತ್ತವೆರು. ಇಂಕ್ಲಿಗ್ ರಾಮರಾಜ್ಯ ಬೋಡು ಪಂದು ಗಾಂಧೀಜಿಲ ಪಣ್ಣೊಂದಿತ್ತೇರು. ರಾಮರಾಜ್ಯೋಡು ಸುಖ, ರಾವಣ ರಾಜ್ಯೋಡು ದುಃಖ ಉಂಡು. ನೀನು ಏರು ಕುಳಿತು ತೆರಿಪವೆರು. ಪತಿತ ಪಾವನ ಬಾಬಾ ಶಿವೆ ಅಪ್ಪ ಬ್ರಹ್ಮ ದಾದಾದುಲ್ಲೇರು. ಬಾಬಾ ಏಪಲ ಬಾಪ್ದಾದ ಬಂದು ಸಹಿ ಮಲ್ಪೇರು. ಪ್ರಜಾಪಿತ ಬ್ರಹ್ಮಲ ಸಹ ಮಾತೆರ್ಲ ಮಾತೆರ್ನಲ ಅಪ್ಪ ಆದುಲ್ಲೇರು. ಮೇರೆ ಗಾಡಂ ಪಂದುಲ ಪನ್ಪೇರು. ಅರೆ ಗ್ರೇಟ್ ಗ್ರೇಟ್ ಗ್ರ್ಯಾಂಡ್ ಫಾದರ್ ಪಂದುಲ ಪನೋಡಾಪುಂಡು. ಮನುಷ್ಯ ಸೃಷ್ಟಿಡು ಪ್ರಜಾಪಿತ ಇರು. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಬ್ರಾಹ್ಮಣರು ರಚನೆ ಮಲ್ಪಡ ಕೂಡ ಬ್ರಾಹ್ಮಣರೇ ದೇವತೆ ಆಪೇರು. ದೇವತೆಲು ಕ್ಷತ್ರಿಯರು ವೈಶ್ಯ ಶೂದ್ರಾದ ಬಿಡ್ಪೇರು. ಮೇರೆಗೆ Prajapita Brahma great great grandfather ಪಂದ್ ಪನೋಡಾಪುಂಡು. ಮನುಷ್ಯ ಸೃಷ್ಟಿಗೆ ಹಿರಿಯ ಪ್ರಜಾಪಿತ ಬ್ರಹ್ಮಗ್ ಎತೊಂಜಿ ಜೋಕುಲುಲ್ಲೆರ್. ಬಾಬಾ ಬಾಬಾ ಪಂದ್ ಪನೊಂದುಪ್ಪೆರ್ ಬೇರ್ ಸಾಕಾರ ಬಾಬಾದುಲ್ಲೆರ್ ಶಿವೆ ನಿರಾಕಾರ ಬಾಬಾದುಲ್ಲೆರ್. ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಪೊಸ ಮನುಷ್ಯ ಸೃಷ್ಟಿನ್ ರಚನೆ ಮಲ್ಪೆರ್ ಪಂದ್ ಗಾಯನ ಉಂಡು. ಇತ್ತೆ ನಿಕಲ್ನವು ಇತ್ತೆ ಪರತ್ ಪೊರೆಯಾದುಂಡು. ಪತಿತ ಪ್ರಪಂಚ ರಾವಣ ಪ್ರಪಂಚ ಆದುಂಡು. ಇತ್ತೆ ರಾವಣನ ಅಸುರಿ ಪ್ರಪಂಚ ಸಮಾಪ್ತಿಯಾದ್ ಬುಡ್ಪುಂಡು. ಐಕಾದೆ ಈ ಮಹಾಭಾರತ ಲಡಾಯಿ ಉಂಡು. ಕುಡ ಸತ್ಯಯುಗೊಟ್ಟು ಈ ರಾವಣ ಶತ್ರುನು ಏರ್ಲ ಪೊತ್ತವನನೆ ಇಜ್ಜಿ, ರಾವಣ ಉಪ್ಪುನನೆ ಇಜ್ಜಿ. ರಾವಣನೇ ದುಃಖದ ಪ್ರಪಂಚ ಆದ್ ಮಲ್ತದೆ. ಮುಲ್ಪ ಏರ್ನ ಕೈತಲ್ ಮಸ್ತ್ ಕಾಸುಂಡೋ ಮಸ್ತ್ ಮಸ್ತ್ ಮಹಲು ಉಂಡೋ ಅಕುಲು ಸೊರ್ಗೊಡುಲ್ಲೆರ್ ಪಂದತ್ತು. ಬಾಬಾ ತೆರಿಪೇರು ಭಲೆ ಏರ್ನ ಕೈತಲ ಅಂಡಲ ಕೋಟಿಪ್ಪು ಅಂಡ ಇಂದು ಮಾತಲ ಮಣ್ಣು ಪಾಲಾಪುಂಡು. ಪೊಸ ಪ್ರಪಂಚಡು ಕೂಡ ಪೊಸ ಗಣಿಕುಲುಪ್ಪುಂಡು. ಆಯ್ನದವರ ಪೊಸ ಪ್ರಪಂಚದ ಮಹಲು ಇಂಚಿನೇನು ಕಟ್ಟವೆರು. ಈ ಪರತ ಪ್ರಪಂಚ ಇತ್ತೆ ಸಮಾಪ್ತಿಯಾವೊಂದುಂಡು. ಮನುಷ್ಯರು ಸದ್ಗತಿಗಾದ್ ಭಕ್ತಿ ಮಲ್ಪೆರು. ಎಂಕ್ಲೇನು ಪಾವನ ಮಲ್ತದು ಎಂಕ್ಲು ವಿಕಾರಿಯಾದ ಬುರ್ತ ವಿಕಾರಿಲೆಗೆ ಪತಿತೇರು ಪಂದ ಪನೋಡಾಪುಂಡು. ಸತ್ಯಯುಗಟ್ಟು ಉಪ್ಪುನನೆ ಸಂಪೂರ್ಣ ನಿರ್ವಿಕಾರಿಲು. ಅಲ್ಪ ಜೋಕುಲು ಯೋಗ ಬಲೊಡ್ದು ಜನ್ಮ ಪಡೆಪೆರು. ಅಲ್ಪ ವಿಕಾರ ಉಪ್ಪುಜಿ. ದೇಹಾಭಿಮಾನವಡು ಕಾಮಕ್ರೋಧಾವಡು ಪಂಚವಿಕಾರಲು ಇಪ್ಪುಜಿ. ಆಯ್ನದವರ ಅಲ್ಪ ಏಪಲ ರಾವಣನು ಪೊತ್ತವಶರು. ಮುಲ್ಪ ರಾವಣ ರಾಜ್ಯ ಉಂಡು. ಈತೆ ಬಾಬಾ ತೆರಿಪೇರು ನಿಕುಲು ಪವಿತ್ರಾದ ಈ ಪತಿತ ಪ್ರಪಂಚ ಸಮಾಪ್ತಿಯಾರುಂಡು. ಆಯ್ನದವರ ಏರು ಶ್ರೀಮತದ ಲೆಕ್ಕ ಪವಿತ್ರಾದ ಉಪ್ಪಿರಕುಲೇ ಬಾಬನ ಮತದ ಲೆಕ್ಕ ನಡೆತದು ವಿಶ್ವದ ರಾಜಧಾನಿದ ಆಸ್ತಿನ ಪಡೆಪೇರು. ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಎತ್ತನತ್ತೆ. ಇತ್ತೆಂತೂ ರಾವಣ ರಾಜ್ಯ ಅದನ್ನು ಸಮಾಪ್ತಿಯಾಕೊಂಡು ಸತ್ಯಯುಗಿ ರಾಮರಾಜ್ಯ ಸ್ಥಾಪನೆಯನ್ನುಂಟು. ಸತ್ಯಯುಗೊಟ್ಟು ಮಸ್ತ್ ಕೆಲವೆರೆ ಮನುಷ್ಯರುಪ್ಪಿರು. ರಾಜಧಾನಿ ದೆಹಲಿಯಾದುಂಡು. ಅಲ್ಪ ಲಕ್ಷ್ಮೀನಾರಾಯಣನ ರಾಜ್ಯ ಒಪ್ಪುಂಡು. ದೆಹಲಿ ಸತ್ಯಯುಗೊಟ್ಟು ಪರಿಸ್ಥಾನಾದಿತ್ತನು. ದೆಹಲಿ ರಾಜ ಸಿಂಹಾಸನಾದಿತ್ತನು. ರಾವಣ ರಾಜ್ಯೋಟ್ಲ ದೆಹಲಿ ರಾಜಧಾನಿಯಾದುಂಡು. ರಾಮರಾಜ್ಯೋಟ್ಲ ಇಂದುಯೇ ರಾಜಧಾನಿಯಾದುಪ್ಪುಂಡು. ಅನ್ನ ರಾಮರಾಜ್ಯದಂಟು ವಜ್ರ ವೈಡೂರ್ಯದ ಮಹಲ್ಲಿತ್ತುಂಡು. ಮಸ್ತ್ ಸುಖ ಇತ್ತುಂಡು. ಇತ್ತೆ ಬಾಬಾ ತೆರಿಪೇರು ನಿಕುಲು ವಿಶ್ವದ ರಾಜ್ಯವನ್ನು ಕಲೆ ಉಂಡರು. ಕೂಡ ನೆಕ್ಲೆಗ್ ಕೊರ್ಪೆ ನಿಕುಲು ಎನ್ನ ಮತದ ಲೆಕ್ಕ ನಡಪಲೆ ಶ್ರೇಷ್ಠ ಅವಡು ಬಂದಿತ್ತುಂಡ ಕೇವಲ ನಾನು ನೆನಪು ಮಲ್ಪಲೆ. ಬೊಕ ಹೂವೆ ದೇಹದಲ್ಲಿ ನೆನಪು ಮಲ್ಪೊಡ್ಚಿ ನಿಕ್ಲೆನ ಆತ್ಮ ಅಂದು ತೆರೆದು ಬಾಬಾಯಿನ ನನ್ನ ನೆನಪು ಮಲ್ತಾರಡ. ತಮೋ ಪ್ರಧಾನ ಇರ್ದು ಸತೋ ಪ್ರಧಾನ ಆಪರು. ನಿಕುಲು ಎನ್ನ ಕೈತಲು ಬತ್ತು ಬಿಡ್ಪಾರು. ಎನ್ನ ಕೆಕ್ಕಿಲ್ದ ಮಾಲೆ ಅದು ಐದು ಬೊಕ್ಕ ವಿಷ್ಣುನ ಮಾಲೆ ಅಪ್ಪರು. ಮಾಲ್ಯದ ಮಾಲೆಡು ಮಿತ್ತು ಯಾನುಲ್ಲೆ ಐದು ಬೊಕ್ಕ ರಡ್ಡು ಜನ ಬ್ರಹ್ಮ ಸರಸ್ವತಿ ಉಲ್ಲೇರು. ಅಕುಲೆ ಸತ್ಯೋಗತ ಮಹಾರಾಜ ಮಹಾರಾಣಿ ಪೇರು. ಐದು ಬೊಕ್ಕ ಏರು ನಂಬರ್ ವಾರ ಸಿಂಹಾಸನದ ಮಿತ್ತು ಕುಲ್ವೇರು ಅಕಲ ಮಾಲೆ ಉಂಡು. ಯಾನು ಭಾರತನಿ ಬ್ರಹ್ಮ ಸರಸ್ವತಿ ಬೊಕ್ಕ ಬ್ರಾಹ್ಮಣರ್ನ ಮೂಲಕ ಸ್ವರ್ಗವಾದ ಮಲ್ಪೆ. ಏರು ಪರಿಶ್ರಮ ಮಲ್ಪಿರೋ ಅಕಲನೆ ಕೂಡ ನೆನಪಾರ್ತಾದುಂಡು. ಪರಮಧಾಮುಡು ರುದ್ರಮಾಲೆ ಐದು ಬೊಕ್ಕ ಸತ್ಯಗೊಟ್ಟು ವಿಷ್ಣುನ ಮಾಲೆ ಆದುಂಡು. ರುದ್ರಮಾಲೆ ಆತ್ಮದ ಮಾಲೆ ಆದುಂಡು. ಬೊಕ್ಕ ವಿಷ್ಣುನ ಮಾಲೆ ಮನುಷ್ಯನ ಮಾಲೆ ಆದುಂಡು. ಆತ್ಮಲುಪ್ಪುನ ಸ್ಥಾನ ನಿರಾಕಾರ ಪರಮಧಾಮ ಆದುಂಡು. ಐಕ್ ಬ್ರಹ್ಮಾಂಡ ಪಂದಲ ಪನ್ಪೇರು. ಆತ್ಮದಲ ಅಂಡಾಕಾರ ಆದಿಚ್ಚಿ ಆತ್ಮ ಬಿಂದು ಮಾದರಿ ಆದುಂಡು. ಎಂಗ್ಲು ಮಾತ ಆತ್ಮ ಆ ಮಧುರ ಇಲ್ಲದ ನಿವಾಸಿ ಆದುಲ್ಲ. ಪಾಪನ ಜೊತೆ ಎಂಗ್ಲು ಆತ್ಮಲುಪ್ಪ ಅವು ಮುಕ್ತಿಧಾಮ ಆದುಂಡು. ಮನುಷ್ಯರು ಮಾತ್ರಲ ಮುಕ್ತಿಧಾಮకు ಪೋಡು ಬಂದು ಇಷ್ಟ ಮಲ್ಪಿರಾಂಡ ಏರೋರಿಲ ಪಿರ ತಿರುಗಿದು ಪಾರೆ ಸಾಧ್ಯಜಿ. ಮಾತೆರ್ಲ ಪಾತ್ರೋಡು ಪಾತ್ರೋಡು ಬರಡಾಪುಂಡು. ಅಡೆಮುಟ್ಟಗ್ಲ ಬಾಬಾ ನಿಕ್ಲೇನು ತಯಾರು ಮಲ್ತೊಂದುಪ್ಪಿರು. ನಿಕ್ಲು ತಯಾರಾದ ಬುಡಿಯರಡ ಕೂಡ ಏರು ಮಾತ ಆತ್ಮಲ್ಲೇರೋ ಅಕ್ಲು ಮಾತೆರ್ಲ ಒಂಜಿ ಬತ್ತದು ಬುಡ್ಪೇರು. ಐದು ಬೊಕ್ಕ ಸಮಾಪ್ತಿ. ನಿಕ್ಲು ಪೋದು ಪೊಸ ರಾಜ್ಯಡು ರಾಜ್ಯಭಾರ ಮಲ್ಪರ ಐದು ಬೊಕ್ಕ ನಂಬರ್ ಚಕ್ರ ನಡಪುಂಡು. ಕಡೆಕ್ಲ ಆ ದಿನ ಇನ್ನು ಬತ್ತಂಡು ಪನ್ಪುನೇನು ಗೀತೆಡು ಕೇಂದ್ರತೆ. ನಿಕ್ಲೆ ತೆರಿತಿಂಡು ಭಾರತವಾಸಿಲು ಮಾತೆರ್ಲೆತ್ತೆ ನರಕವಾಸಿ ಆದುಲ್ಲೇರು. ಅಕುಲೆ ಕೂಡ ಸ್ವರ್ಗವಾಸಿ ಆದುಲ್ಲೇರು. ಒರಿನ ಮಾತ ಆತ್ಮ ಶಾಂತಿಧಾಮಡು ಪಿದಾರ್ದು ಪೋಪೆರು. ಮಸ್ತ್ ಕಡಿಮೆ ತೆರಿಪದು ಕೊರಡು. ಬಾಬಾ ಬೊಕ್ಕ ಆಸ್ತಿ ಆತ್ಮಗ ಆಸ್ತಿ ತಿಕ್ಕದು ಬಿಡ್ಕೊಂಡು. ಇತ್ತೆ ಬಾಬಾ ತೆರಿಪವೇರು ಏನ ಅವೇ ರಾಜ್ಯನು ಕೂಡ ಸ್ಥಾಪನೆ ಮಲ್ಪೆ. ನಿಕ್ಲು 84 ಜನ್ಮನು ಭೋಗಿಸದಿತ್ತೆ ಪತಿತಾದು ಬಿಡ್ತಾರೆ. ರಾವಣೆ ಪತಿತಾದು ಮಲ್ತದೆ ಕೂಡ ಏರು ಪಾವನ ಮಲ್ಪೇರು. ಭಗವಂತೆ ಏರಿಗೆ ಪತಿತ ಪಾವನೆ ಪಂದಕೇನುವೇರು ಪನ್ಪೇರು. ಎಂಚ ನಿಕುಲು ಪತಿತೆರ್ದು ಪಾವನೆರು ಪಾವನೆರ್ದು ಪತಿತಾದ ಉಪ್ಪರು ಮಾತ ಚರಿತ್ರೆ ಭೂಗೋಲ ಪುನರಾವರ್ತನೆ. ಈ ವಿನಾಶ ಉಪ್ಪುನನೆ ಇದಕ್ಕಾದ ಬ್ರಹ್ಮನ ಆಯಸ್ಸು ಶಾಸ್ತ್ರೋಡು 100 ವರ್ಷಲು ಉಪ್ಪುನು ಬಂದು ಪನ್ಪೆರು. ಬೇರೆ ಬ್ರಹ್ಮಾದುಲ್ಲೆರು ಬೇರಡ ಬಾಬಾ ಕುಳ್ದು ಆಸ್ತಿನ ಕೊರ್ಪೆರು. 5 ಬಕ್ಕ ಬೇರ್ನ ಶರೀರ ಬುರ್ದು ಪೋಪುಂಡು. ಆತ್ಮಲೆಗ್ ಆತ್ಮದ ಅಪ್ಪ ಕುಳಿದು ತೆರಿಪದು ಕೊರ್ಪೆರು. ಮನುಷ್ಯರು ಮನುಷ್ಯರನ್ನು ಪಾವನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ದೇವತೆ ಲೇಪಲ ವಿಕಾರೋಡ್ದು ಜನ್ಮ ಪಡೆಪುಜೇರು. ಪುನರ್ಜನ್ಮನಂತು ಮಾತ್ರ ದೇತನೊಂದು ಬರ್ಪಿರುತ್ತೆ. ಅದೃಷ್ಟ ಬೆಳಗಡೆ ಬಂದ ಬಾಬಾ ಏತಿ ಎಡ್ಡೆ ತೆರಿಪವಿರು. ಬಾಬಾ ಬರ್ಪುಣನೆ ಮನುಷ್ಯ ಮಾತ್ರ ಅದೃಷ್ಟನ್ನು ಬೆಳಗಿಸ್ಯಾರೆ. ದೇಪಂಡ ಮಾತೆರ್ಲ ಪತಿತ ದುಃಖಿಯಾದುಲ್ಲೇರು ತ್ರಾಹಿ ತ್ರಾಹಿ ಪಣಂದು ವಿನಾಶ ಅದು ಬಿಡ್ಪೇರು. ಆಯ್ನದವರ ಬಾಬಾ ತೆರಿಪೇರು ತ್ರಾಹಿ ತ್ರಾಹಿ ಪನ್ರೆಗ್ ಸುರುಕೆ ಬೇಹದ್ದ ಬಾಬಾಯಿನ ಏನಾದ ಆಸ್ತಿಂದೆ ತೊಂದೆ. ಈ ಪ್ರಪಂಚದ ಎಂಚಿನ ಮಾತೆಯನ್ನು ತುವಂದುಲ್ಲರೋ ಇಂದು ಮಾತಲ್ಲ ಸಮಾಪ್ತಿಯವಡಾಕೊಂಡು. ಭಾರತದ ಉತ್ಥಾನ ಬೊಕ್ಕ ಪತನ ಇಂದೇತಾನೆ ಆಟ ಗೊಬ್ಬು ಅದುಂಡು. ಸೊರ್ಗುಡು ಏರಿಯರು ರಾಜ್ಯ ಮಲ್ಪೇರು ಪನ್ಪಿನ ಬಾಬಾನೆ ತೆರಿಪೇರು. ಭಾರತದ ಉತ್ಥಾನಪ್ಪನದ ದೇವತಿನ ರಾಜ್ಯ ಭಾರತದ ಪತನ ಒಂದು ರಾವಣ ರಾಜ್ಯ ಅದುಂಡು. ಈತ ಹೊಸ ಪ್ರಪಂಚ ಒಂದುಂಡು. ಬಾಬರ್ದು ಹೊಸ ಪ್ರಪಂಚದ ಆಸ್ತಿಯಿಂದ ತೊಂದರೆ ಓದೊಂದುಲ್ಲೇರು. ಏತು ಸಹಜವಾದಿಂದು ಮನುಷ್ಯರೆಡ್ದು ದೇವತೆಯಪ್ಪನ ವಿದ್ಯೆ ಅದುಂಡು. ನೀನು ಸಹ ಎಡ್ಡೆ ತೆರಿಯು ನೋಡಾಪುಂಡು. ವಾವಾ ಧರ್ಮದಕ್ಕಲು ಏಪ ಬರ್ಪೇರು. ದ್ವಾಪರದ್ದು ಬಕ್ಕನೆ ಬೇತೆ ಧರ್ಮದಕ್ಕಲು ಮಾತೆಲ್ಲ ಬರ್ಪೇರು. ಸುರುಕು ಸುಖನ ಅನುಭವಿಸಿರು. 5 ಬಕ್ಕ ದುಃಖ ಈ ಇಡೀ ಚಕ್ರನು ಬುದ್ಧಿದು ಕುಲ್ಲವಡಾಪುಂಡು. ನಿರ್ದನಿಕಲು ಚಕ್ರವರ್ತಿ ಮಹಾರಾಜ ಮಹಾರಾಣಿ ಒಪ್ಪರು. ಕೇವಲ ಬಾಬಾ ಬೊಕ್ಕ ಆಸ್ತಿನ ತೆರಿಯು ನೋಡಾಪುಂಡು. ಇತ್ತ ವಿನಾಶ ಅಂತೂ ಖಂಡಿತ ಆಪುಂಡು. ಇತೊಂಚಿ ಪೆಟ್ಟುಲಡೆಯಪ್ಪನು ಆ ಸಮಯದ ವಿದೇಶದ್ದು ಪಿರ ತಿರುಗುದು ಬರುವುದೆಲ್ಲ ಸಾಧ್ಯ ಇಚ್ಚು. ಐನದವರ ಬಾಬಾ ತೆರಿಪೇರು ಭಾರತ ಭೂಮಿ ಮಾತೆರ್ದಲ ಎಡ್ಡೆ ಭೂಮಿಯಾದುಂಡು. ಏಪ ಬಲವಾಯನ ಲಡೆಯಪ್ಪನು ಅಪಗ ಅಲ್ಪದಕ್ಕಲು ಅಲ್ಪ ನಿವರಿದು ಬಿಡ್ಪೇರು. 5 ಆಜಿಪ ಲಕ್ಷ ರೂಪಾಯಿನ ಕೊರಂಡಲ ಸಹ ಬರ್ರೆ ಕಷ್ಟ ಆಪುಂಡು. ಭಾರತ ಭೂಮಿ ಮಾತೆರ್ದಲ ಎಡ್ಡೆ ಅದುಂಡು. ಮುಲ್ಪ ಬಾಬಾ ಬತ್ತದು ಅವತರಿತ ಆದುಪ್ಪೇರು. ಶಿವ ಜಯಂತಿಯನ್ನು ಮುಲ್ಪನೆ ಆಚರಣೆ ಮಲ್ಪಡಾಪುಂಡು. ಕೇವಲ ಕೃಷ್ಣನ ಪುದನ್ನು ಪಾಡಿನೆರೆದವರ ಮಹಿಮೆ ಮಾತಲ್ಲ ಸಮಾಪ್ತಿಯಾದ ಗೊತ್ತುಂಡು. ಸರ್ವ ಮನುಷ್ಯ ಮಾತ್ರನ ಮುಕ್ತಿದಾತೆ ಮುಲ್ಪನೆ ಬತ್ತದು ಅವತರಣೆ ಮಲ್ಪೇರು. ಶಿವ ಜಯಂತಿನ ಮುಲ್ಪನೆ ಆಚರಣೆ ಮಲ್ಪೇರು. ಪರಮಪಿತ ಪರಮಾತ್ಮನೆ ಬತ್ತದ ಮುಕ್ತ ಮಲ್ಪೇರು. ಐದವರ ಇಂಚಿನ ಬಾಬಾಗ ನಮಸ್ಕಾರ ಮಲ್ಪೋಡು. ಆರ್ನ ಜಯಂತಿನಿ ಆಚರಣೆ ಮಲ್ಪಡು. ಆ ಬಾಬಾ ಈ ಭಾರತದೇ ಬತ್ತದ ಮಾತೆರಳ ಪಾವನಾದ ಮಲ್ಪೇರು. ಐದವರಿಂದು ಮಾತೆರದಲ ಮಲ್ಲ ತೀರ್ಥಸ್ಥಾನವನ್ನು ಮಾತೆರಳ ದುರ್ಗ ತೀರ್ಥ ಬುಡುಪದ ಸದ್ಗತಿನ ಕೊರ್ಪೇರು. ಈ ಗೊಬ್ಬು ಮಲ್ತದಂಡು. ಇತ ಎಂಕ್ಲ ಆತ್ಮಲು ನಿಕುಲ ಆತ್ಮಲು ತೆರಿಯೊಂದರು. ಎಂಕ್ಲ ಬಾಬಾ ಎಂಕ್ಲಿಗೆ ಈ ಶರೀರದ ಮೂಲಕ ಈ ರಹಸ್ಯ ತೆರಿಪೊಂದುಲ್ಲೇರು. ಎಂಕ್ಲ ಆತ್ಮಲು ಈ ಶರೀರದ ಮೂಲಕ ಕೇನೊಂದುಲ್ಲ ಆತ್ಮಾಭಿಮಾನ್ಯ ಒಡಾಪುಂಡು. ನಿಕ್ಲೇನು ಆತ್ಮ ಬಂದು ತೆಗೆದು ಪಾಪನ ನೆನಪು ಮಲ್ಪನಗನೆ ಪಾಪ ಕಲಿದು ಹೋಗುಂಡು. ಬೊಕ್ಕ ಪವಿತ್ರ ಆದ ನಿಕಲು ಬಾಬನ ಕೈತಲ್ ಬತು ಬಿಡ್ಪಾರು. ಏತು ನೆನಪು ಮಲ್ಪರು ಆತು ಪವಿತ್ರ ಆಪರು. ಬೇತೆಕ್ಲೆಲ್ಲ ತಮ್ಮ ಸಮಾನ ಮಲ್ತೊನ್ನಗ ಮಸ್ತ್ ಮಸ್ತ್ ಜಂತ ಆಶೀರ್ವಾದ ತಿಕ್ಕೊಂಡು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಐನದವನ ಸೆಕೆಂಡ್ ಜೀವನ ಮುಕ್ತಿ ಬಂದ ಗಾಯನ ಉಂಡು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿಯದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಶ್ರೀಮತದನುಸಾರ ಪವಿತ್ರಾದ ಪ್ರತಿ ಹೆಜ್ಜೆಡು ಬಾಬನ ಪಥದ ಲೆಕ್ಕ ನಡತದ ವಿಶ್ವ ರಾಜ್ಯ ಭಾಗ್ಯನು ದೇತನಡಾಪನು. ಬಾಬನ ಸಮಾನ ದುಃಖಾರ್ಥ ಸುಖಕರ್ತ ಅವಡಾಪನು. ರಡ್ಡು ಮನುಷ್ಯರದು ದೇವತೆಯಪ್ಪನ ಈ ವಿದ್ಯೆಯನ್ನು ಸದಾ ಓದೊಂದು ಪೊಡಾಪಂಡು. ಮಾತನಲ್ಲ ತಮ್ಮ ಸಮಾನ ಮಲ್ಪನಂಚಿನ ಸೇವೆ ಮಲ್ತದು ಆಶೀರ್ವಾದವನ್ನು ಪ್ರಾಪ್ತಿ ಮಲ್ಪಡಾಪಂಡು. ವರದಾನ ಕಲ್ಯಾಣದ ವೃತ್ತಿ ಅಂಚನೆ ಶುಭ ಚಿಂತಕ ಭಾವದ ಮೂಲಕ ವಿಶ್ವ ಕಲ್ಯಾಣಗೂ ನಿಮಿತ್ತಾಪನಂಚಿನ ತೀವ್ರ ಪುರುಷಾರ್ಥಿ ಭಾವ. ಏರು ಮಾತಿನಲ ಬಗ್ಗೆ ಕಲ್ಯಾಣದ ವೃತ್ತಿ ಅಂಚನೆ ಶುಭ ಚಿಂತಕ ಭಾವನೊಂದಿಗರು ಅಕುಲೆ ತೀವ್ರ ಪುರುಷಾರ್ಥಿ ಆದುಳ್ಳಿರು. ಭಲೆ ಏರಾಂಡಲ ಕುಡ ಕುಡ ಬೂರ್ಪೈರ ಪ್ರಯತ್ನ ಮಲ್ಪಡು ಮನಸ್ಸುನು ಏರುಪೇರು ಮಲ್ಪಡು ವಿಘ್ನ ರೂಪನೇ ಆದುಪ್ಪಡು ಆಂಡಲ ಸಹ ಅಕಲ್ನ ಬಗ್ಗೆ ನಿಕ್ಲೆಡ ಸದಾ ಶುಭ ಚಿಂತನ ಅಡೋಲ ಭಾವಪ್ಪಡು. ಪಾತೆರದ ಕಾರಣ ಭಾವನೆ ಬದಲಾಯಿರಬಲ್ಲಿ ಪ್ರತಿಯೊಂಜಿ ಪರಿಸ್ಥಿತಿಲ ವೃತ್ತಿ ಅಂಚನೆ ಭಾವ ಯಥಾರ್ಥವಾದಿತ್ತುಂಡ ತಮ್ಮ ಮಿತ್ತು ಐತ ಪ್ರಭಾವ ಗುರುಜಿ ಐದು ಬೊಕ್ಕ ಒವ್ವೆ ವ್ಯರ್ಥ ಪಾತೆರಲು ತೋಜುನನೆ ಇಜ್ಜಿ ಸಮಯಲ ಉಳಿತಾಯ ಆಪುಂಡು ಇಂದುವೆ ವಿಶ್ವ ಕಲ್ಯಾಣಕಾರಿನ ಸ್ಥಿತಿ ಆದುಂಡು. ಸ್ಲೋಗನ್ ಸಂತುಷ್ಟತೆ ಜೀವನದ ಶೃಂಗಾರ ಆದುಂಡು ಆಯ್ನದವರ ಸಂತುಷ್ಟ ಬಾನಿಯಾದಿತ್ತದು ಸಂತುಷ್ಟ ಅಲೆ ಬೊಕ್ಕ ಸರ್ವೇರನ್ನ ಸಂತುಷ್ಟ ಮಕ್ಕಳು. ಅವ್ಯಕ್ತ ಸೂಚನೆ ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನಾಲೆ ಏಕಮತ ಪಂಡ ಏಕತೆದ ವಾತಾವರಣ ಮಲ್ಪೆರೆಗ್ ಸಮಾವೇಶಾತ್ಮನ ಶಕ್ತಿ ಧಾರಣೆ ಮಲ್ಪಲೆ ಭಿನ್ನತೆ ಭಿನ್ನತೆನ ಸಮಾವೇಶ ಮಲ್ತೊನ್ಲೆ ಪ್ರತಿಯೊರನ ವಿಶೇಷತೆನ ತೋಲೆ ಕೊರತೆನ ಒಂತೆಲ ತುಯರಬಲ್ಲಿ ಎಂಚ ಚಂದ್ರಮ ಅತ್ತಂಡ ಸೂರ್ಯಕು ಗ್ರಹಣ ಪತ್ತುನ ಅಪಗ ಪನೋಡಾಕೊಂಡು ಐನು ತುಯರಬಲ್ಲಿ ಇಜ್ಜಿ ಬಂದಿತ್ತನ ಗ್ರಹಚಾರ ಕುಳಿದು ಬೊಡ್ಕೊಂಡು ಏರ್ನನೆ ಕೊರತೆ ಈ ಗ್ರಹಣ ಅಂಡ ಐನು ಏಪಲ ತೋಚಿ. ಅಚ್ಚ, ಓಂ ಶಾಂತಿ.